ಬಲ್ಲಾನ್ಸ್ ಕ್ಯಾಬೂಸುಗು ನಿಗಳಿಗೆ ಮಾತ ವೆಲ್ಕಮ್. ಯಾನ ನಿಗಲ್ನ ಮೊಕ್ಕೆದ ಅಶ್ವಿನಿ ಶೆಟ್ಟಿ. ಇನಿ ಯಾನು ಒಂಜಿ ಸ್ಪೆಷಲ್ ಆಯ್ನ ಫ್ರೈಡ್ ರೈಸ್ ರೆಸಿಪಿ ದೊಟ್ಟುಗು ಬೈದೆ. ಬಂಟ್ ಗಾರ್ಲಿಕ್ ವೆಜ್ ಫ್ರೈಡ್ ರೈಸ್ ಫ್ರೆಂಡ್ಸ್. ಅಂಡ್ ಮಸ್ತ್ ಟೇಸ್ಟ್ ಆಯ್ನ ಒಂಜಿ ಫ್ರೈಡ್ ರೈಸ್ ಮಾತಾಗಲ್ಲ ತಿಂದದು ನನ್ನಲ್ಲ ಬೋರ್ಡು ಸೆಕೆಂಡ್ ಟೈಮ್ ಅಂದು ಕೇರ್ಲ ಕತ್ತಿನ ಒಂಜಿ ಡಿಶ್ ಉಂದು ನಿಗಲ್ ಟ್ರೈ ಮಲ್ತದು ಎಂಚ ಆಂಡ ಪಂಡದು ಎಂಕ ತೆರಿಪಾಲೆ ಫ್ರೆಂಡ್ಸ್. ನಿಗಲೆಗ್ ಇಷ್ಟ ಆಪುಂಡು ಎನ್ನದೆಯಾನ ಕಮೆಂಟ್ ಸೆಕ್ಷನ್ ಒಂಜಿ ಕಮೆಂಟ್ ಕೊರ್ದು ತೆರಿಪಾಲೆ. ನಿಗಲ ಕಮೆಂಟ್ಸ್ ಎಂಕ ಇನ್ಸ್ಪಿರೇಷನ್ ನನಾತು ಯಮ್ಮಿ ಅಂಡ್ ಇಂಟ್ರೆಸ್ಟಿಂಗ್ ರೆಸಿಪೀಸ್ ನಿಗಲ್ನೊಟ್ಟುಗು ಶೇರ್ ಮಲ್ಪರೆಗು. ಬಲ್ಲಾನ್ಸ್ ಕ್ಯಾಬೂಸ್ನ ಫಸ್ಟ್ ಟೈಮ್ ತೂಪಿನಗಲಿಂದ ಸಬ್ಸ್ಕ್ರೈಬ್ ಮಲ್ತದು ಸೈಡ್ ಇತ್ತಿನ ಬೆಲ್ ಐಕನ್ ಅನ್ನು ಪ್ರೆಸ್ ಮಲ್ಪಲಿ. ಫ್ರೆಂಡ್ಸ್ ಬಂಟ್ ಗಾರ್ಲಿಕ್ ಫ್ರೈಡ್ ರೈಸ್ ಮಲ್ಪರೆಗು ಒಂಜಿ ಬೌಲ್ ದಾತು ಬಾಸ್ಮತಿ ರೈಸ್ ಬೇಯ್ಪಾದಿತ್ತೆ. ಉದ್ದಗ ಕಟ್ ಮಲ್ತಿನ ಕ್ಯಾಬೇಜ್ ಕ್ಯಾರೆಟ್ ನಿಗಲ ಚಾಯ್ಸ್ ದ ವೆಜಿಟೇಬಲ್ ಅನ್ನು ಆ್ಯಡ್ ಮಲ್ಪೊಲಿ. ಕ್ಯಾಪ್ಸಿಕಮ್ ಅನ್ನು ಆ್ಯಡ್ ಮಲ್ಪೊಲಿ. ನಿಗಲು ಬಟಾಣಿ ಅರ್ಧ ಬೌಲ್ ದಾತು ರುಚಿಗೆ ಬೋಡಾಯಿನಾತು ಉಪ್ಪು 2 ಟೇಬಲ್ ಸ್ಪೂನ್ ಫೈನ್ಲಿ ಚಾಪ್ಡ್ ಗಾರ್ಲಿಕ್ ಪೆಪ್ಪರ್ ಪೌಡರ್ ವೈಟ್ ವಿನೆಗರ್ ಸೋಯಾ ಸಾಸ್ 1 ಟೇಬಲ್ ಸ್ಪೂನ್ ದಾತು ಸೋಯಾ ಸಾಸ್ ಬೊಕ್ಕ ಒಂದು ಆಲಿವ್ ಆಯಿಲ್ ಯೂಸ್ ಮಲ್ತೊಂದುಲ್ಲ ಯಾನು. ಬೆಚ್ಚಾತಿನ ಪ್ಯಾನಗು ರೆಡ್ ಹಿಡಿದು 3 ಟೇಬಲ್ ಸ್ಪೂನ್ ಆಲಿವ್ ಆಯಿಲ್ ಪಾಡ್ಲೆ. ಆಲಿವ್ ಆಯಿಲ್ ಸ್ಪೆಷಲ್ ಟೇಸ್ಟ್ ಕೊರ್ಪುಂಡು ಈ ರೆಸಿಪಿಗು ಫ್ರೆಂಡ್ಸ್. 2 ಟೇಬಲ್ ಸ್ಪೂನ್ ದಾತು ಫೈನ್ಲಿ ಚಾಪ್ಡ್ ಗಾರ್ಲಿಕ್ ಅವಂತೆ ಬರ್ನ್ ಟಾಪಿಲಕ್ಕ ಯಾನವೇನು ಕಾಯದೆ ಫ್ರೆಂಡ್ಸ್. ಮೀಡಿಯಮ್ ಫ್ಲೇಮ್ಡ್ ಐಕ್ ಫೈನ್ಲಿ ಚಾಪ್ ಮಲ್ದಿನ ಕ್ಯಾಬೇಜ್ ಕ್ಯಾರೆಟ್ ಗ್ರೀನ್ ಪೀಸ್ ರುಚಿಗೆ ಬೋಡಾಯಿನಾತು ಸಾಲ್ಟ್ ಪಾಡಿ ಕೂಡಲೇ ಇಂಕಲ ವೆಜಿಟೇಬಲ್ ಕೂಡಲೇ ಸ್ಮೂತ್ ಆಪುಂಡು. ಯಾನ್ ಎಕಡೆ ಪನ್ಲಕ್ಕ ನಿಗಲೈಕ್ ಬೇಬಿ ಕಾರ್ನ್ ಪನೀರ್ ಓವೆನ್ಲ ಆ್ಯಡ್ ಮಲ್ತೊನ್ಲೆ ಆಫ್ ಯುವರ್ ಚಾಯ್ಸ್. ಸೋಯಾ ಸಾಸ್ ಬೊಕ್ಕ ವಿನೆಗರನ್ನು ಆ್ಯಡ್ ಮಲ್ತೆ. ಸೋಯಾ ಸಾಸ್ ಜಾಸ್ತಿ ಮಸ್ತ್ ಜಾಸ್ತಿ ಪಾಡಡೆ ಕಲರ್ ಎಂಕಲ್ನ ಫುಲ್ ಚೇಂಜ್ ಆಪುಂಡು ಫ್ರೈಡ್ ರೈಸ್ದ. ಸೊ 1 ಟೇಬಲ್ ಸ್ಪೂನ್ ದೇತೊಂದೆ ಫ್ರೆಂಡ್ಸ್. ಇತ್ತೆ ಯಾನೈಕ್ 1/2 kg ದಾತು ಬೇಯ್ಪಾದೀತಿನ ಬಾಸ್ಮತಿ ರೈಸನ್ನು ಪಾಡ್ದೆ. 1 ಟೇಬಲ್ ಸ್ಪೂನ್ ದಾತು ಎಡೆ ಮುಂಚಿದ ಪೊಡಿ ಒಂಜಿ ಎಲ್ಲಿಯ ಮಿಕ್ಸ್ ಎಸ್ ತುಲೆ ಈ ತಾಂಡ ಸೂಪರ್ ಟೇಸ್ಟಿ ಆಯ್ನ ಬರ್ಂಟ್ ಗಾರ್ಲಿಕ್ ಫ್ರೈಡ್ ರೈಸ್ ಈಸ್ ರೆಡಿ ಟು ಸರ್ವ್ ವಿತ್ ಟೊಮ್ಯಾಟೊ ಕೆಚಪ್. ಫ್ರೆಂಡ್ಸ್ ಗಾರ್ಲಿಕ್ನು ಲೈಟ್ ಆದು ಬರ್ಂಟ್ ಮಲ್ಪುನ ನೆತ್ತ ಒಂಜಿ ಸ್ಪೆಷಾಲಿಟಿ ರೆಸಿಪಿದ ನಿಗಲೆಗ್ಲ ಇಷ್ಟ ಆಪುಂಡು ಎನ್ನದೆ ಟ್ರೈ ಮಲ್ತಿ ಬೊಕ್ಕ ಎಂಚ ಆಂಡ ಪಂಡದು ಎಂಕ್ ಕಮೆಂಟ್ ಸೆಕ್ಷನ್ ಅಡು ತೆರಿಪಾಲೆ ಫ್ರೆಂಡ್ಸ್. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.